ಸಾಯಿ ಪರಿವಾರ ಟ್ರಸ್ಟ್ ಒಂಜಿ ಕಚೇರಿ ನಮ್ಮ ಸೇವಾಲಯ ಕೊಂಬೆಳಕು ಪನ್ಪುನಂಚಿ ಸೇವಾಲಯ ಕರಿನ ನವಂಬರ್ ಉದಿಪನ ಬೊಕ್ಕ ಬಾಬಾನ ಅನುಗ್ರಹಡ್ ಬೇತೆ ಬೇತೆ ರೀತಿದ ಕಾರ್ಯ ಮಲ್ತನಲ ಅವು ಯಶಸ್ಸು ಪನ್ಪುನಂಚಿನ ನಂಬೋಲಿಗೆ. ದಯಪಂಡ ಎಂಕ್ಲೆ ಮಸ್ತ್ ಅನುಭವ ಆತಂಡು. ಏರು ಮುಲ್ಪ ಸೇವೆ ಮಲ್ಪೆರ, ಏರು ಮುಲ್ಪ ಬದದು ಬಾಬಾನ ಒಂಜಿ ಪದತಲಟ್ ಸೇವೆ ಮಲ್ಪೆರ, ಅಕ್ಲೆ ಮಾತ್ರೆಗ್ಲೆ ಯಶಸ್ಸು ಖಂಡಿತ ಆತಂಡು. ದಯಪಂಡ ನಿಷ್ಕಲ್ಮಶ ಪ್ರಾಮಾಣಿಕವಾದ ನಮ್ಮ ಮಾತೆರ್ಲ ಕೆಲಸ ಮಲ್ಪುನಕುಲು. ಈ ನೆಲಟಿನಿ ಸೂರ್ಯ ಕ್ರಿಕೆಟರ್ಸ್ ತೊಕ್ಕೊಂಡು ಆ ಒಂಜಿ ಸಂಸ್ಥೆದಕುಲ್ಲ ಇನಿ ಕನಕ ಕ್ರೀಡಾ ರಂಗಡ್ ಒಂಜಾತ್ ತನ್ನ ಪ್ರತಿಭೆಯನ್ನು ಮಿನ್ಕೌಡ್ ಪನ್ಪುನ ನೆಲೆಟ್ ಇನಿ ಅಕಲ್ನ ದುಂಬುದ ದಿನಟ್ ಓರಮ್ ಪಂದ್ಯಾಟಗ್ ಅಕಲೊಂಜಿ ಪರಿಪೂರ್ಣವಾದ ಟೀಮನ್ನು ಸೆಟ್ ಮನ್ಪುನ ಮೂಲಕ ಪರಿಪೂರ್ಣ ಒಂಜಿ ಟೀಮನ್ನು ಉಳ್ಳಾಲ ಕ್ರಿಕೆಟ್ ಬೋರ್ಡ್ದ ಮೂಲಕ ಬೇತೆ ಬೇತೆ ಕಡೆಟ್ ನಡಪುನಂಚಿನ ಪಂದ್ಯಕೂಟಗ್ ಆ ಒಂಜಿ ಟೀಮ್ಲೆನ್ ಲೆತೊಂದು ಪೋಪುನಂಚಿನ ಕೆಲಸಗಿನಿತ ದಿನ ಸಾಯಿ ಪರಿವಾರದ ಒಂಜಿ ಬಾಬನ ಸೇವಾಲಯಡ್ ಆರಂಭ ಕೊರ್ತುಂಡು. ಐತ ಸಮವಸ್ತ್ರದ ಬುಡುಗಡೆಲ ಇಂಥ ದಿನಟ್ ನಡಪೆರುಂಡು. ಬತ್ತಿ ಸೇರಿದಂಚಿನ ಮಾತ ಸೂರ್ಯ ಕ್ರಿಕೆಟರ್ಸ್ದ ಮಾತ ಜವನೆರೆಗ್ಲ ಐತ ಪ್ರತಿಭೆಲೆಗ್ಲ ಐತ ಒಂಜಿ ಕ್ರೀಡಾಪಟ್ಟಣಗ್ಲೆಗ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಐತೊಟ್ಟುಗು ಸಾಯಿ ಪರಿವಾರ ಸೇವಾ ಟ್ರಸ್ಟ್ದ ಮಾತ ನಮ್ಮ ಸದಸ್ಯರನ್ನಕ್ಲೆಲ್ಲ ಆತ್ಮೀಯವಾದ ಸ್ವಾಗತ ಮಂತೊಂದು ಇಂಥ ಒಂಜಿ ಕಾರ್ಯಕ್ರಮಡ್ ಇನಿ ಬಾರಿ ಖುಷಿತ ಪಂಡ ಸೂರ್ಯ ಕ್ರಿಕೆಟರ್ಸ್ ಇನಿ ಜರ್ಸಿ ಬಿಡುಗಡೆ ರಂಗವಲಿ ಬಿಡು ದೇವೇರು ಮುಖ್ಯ ತೈಕ್ ಬೊಲ್ಪೆ ಮುಖ್ಯ. ಇನಿ ನಮ್ಮ ಕೇರಳ ಆಮೆಗೆ ಪೋಂಡ ಒಂಜಿ ಮದಿಮೆಗೆಲ ಹೋಮ ಗೇಮ ದಾಲೇಜ್ ಪೂಜೆ ಅಲ್ಲಿ ಬೊಲ್ಪೆ ನಂದಾದೀಪ ಅರ್ಲಾವನ ಮೂಲಕ ಈಗ ಶುಭ ಕಾರ್ಯ ಆರಂಭ. ಪ್ರತಿಯೊಂಜಿಗ್ಲ ಶುಭ ಕಾರ್ಯಕ್ಕೆ ನಂದಾದೀಪನೇ ಪ್ರಾಮುಖ್ಯ ಆದುಪ್ಪುಂಡು. ಈ ನೆಲಟ್ ಇನಿ ಎಂಕುಲು ಎಂಚಿನ ಎಣ್ಣಿಯನ ಕೋಡೆ ದಿನೊಟ್ಟು ಈ ನಂದಾದೀಪ ಒಂಜಿ ರಂಗವಲಿದ ಪೊರ್ಲುದ ರಂಗವಲಿದ ಸಂದರ್ಭಡು ರಂಗವಲಿಗೆ ಒಂಜಿ ಬೊಲ್ಪು ಅರ್ಲಾವನಂಚಿನ ಜಾನಾದಿಗೆ ಇತ್ತು ನೆಂಚ ಪನ್ಪುನ ಐಕ್ ದಾದನ ಬಾಬನ ಅನುಗ್ರಹಡ್ ಒಂಜಿ ಬಯ್ಯಗೆ ಎನ್ನಿನಿ ಒಂಜಿ ಅರ್ಧ ಗಂಟೆ ಎಂಕ್ಲೆಗ್ ಒಂಜಿ ವ್ಯಕ್ತಿ ಐನು ಕೊರ್ಪೆ ಪನ್ಪುನಂಚಿನ ಭರವಸೆ ಕೊರ್ದು ಇನಿ ಎತ್ತವನಂಚಿನ ಕೆಲಸ ಎಲ್ಲ ಮಂದಿರ ಅವೇ ಗೀತೇಶ್ ಕುತ್ತಾರ್. ಗೀತೇಶ್ ಕುತ್ತಾರ್ ಅಲ್ಲೊಂಜಿ ಸೇವೆ ನಿಂಕುಲು ಏಪಲ ಮರಪೂಜೆ ಅರ್ ಬೇತೆ ಬೇತೆ ನಿಮಿಟ್ ಸಾಯಿ ಪರಿವಾರಕ್ಕೆ ಸೇವೆ ಮಲ್ತುನಾರ್. ಅಂಚಿತಿ ನಂದಾದೀಪನ್ ಇನಿ ಸೂರ್ಯ ಕ್ರಿಕೆಟರ್ಸ್ದ ಒಂಜಿ ಜರ್ಸಿ ಬಿಡುಗಡೆ ಸಂದರ್ಭಡ್ ಅರ್ಲಾವನಂಚಿನ ತುಪ್ಪದ ದೀಪನ ಅರ್ಲಾವನಂಚಿನ ಒಂಜಿ ಬಯ್ಯದ ಪೊರ್ತು ನಮ್ಮ ಮಾತೆಲ್ಲ ಸೇರೊಂದ ಐಕ್ ಓಲ ಮೂರ್ತ ಪೂಜೆಗೆ ಬಯ್ಯದ ಪೊರ್ತುಗು ಕಾಂಡೆ ಮಧ್ಯಾಹ್ನ ಮನ್ಪುನಾಡ ಐಕ್ ಒಂಜಿ ಲಗ್ನ ಪನ್ಪುನ ಒಟ್ಪುನಿಗೆ ಬಯ್ಯದ ಪೊರ್ತುಗು ಓಲ ಲಗ್ನ ಪನ್ಪುನ ಹೆಚ್ಚಿಗೆ ಅವು ಓವು ಇತ್ತನಲ್ಲ ಯಶಸ್ಸು ಆದ ಸಾಗುನಿಗೆ. ಅಂಚಿನ ಅತ ಇಂಜಿ ಪೊರ್ಲುದ ನಂದಾದೀಪ ಜಾನಾಗದಿ ನಿಪ್ಪುನಂಚಿನ ನಂದಾದೀಪನ ಅರ್ಲಾಯರೆ ಗೀತೇಶ್ ನಕಲು ಗೀತೇಶ್ ಬತ್ತನಲ್ಲ ಐತೊಟ್ಟುಗು ಎಂಕಲ್ನ ಹಿರಿಯರಾದ ಎಂಕಲ್ನ ಒಂಜಿ ಮಾರಿಪಲ್ಲ ಪೂಜ್ಯರಾದ ನಮ್ಮ ಮಾತೆರ್ಲ ಆರಾಧನೆ ಮಲ್ತೊಂದು ಬರ್ಪುನ ಅಪ್ಪೆ ಭಗವತಿನ ನಿರಂತರ ಆರಾಧನೆ ಮಲ್ತೊಂದು ಬತ್ತನಂಚಿನ ಮಂಜಪ್ಪ ಕಾರ್ನವರೇ ಅರ್ನ ಒಂಜಿ ಶುಭ ಹಸ್ತಡಿನಿ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊಡು ಪನ್ಪು ನೆಲಟೆ ಸೂರ್ಯ ಕ್ರಿಕೆಟರ್ಸ್ದ ಒಂಜಿ ಜರ್ಸಿದ ಬುಡುಗಡೆಗೆ ಅರವತ್ತದ ಮುಲ್ಪತ್ತ ಸೇರೋಡು ಪಂಡ ವಿನಂತಿ ಮಂಜಪ್ಪ ಕಾರ್ನವರು. ಅವಲಕನೆ ಚಂದ್ರಾಸ್ ಪಂಡಿತ್ ಹೌಸ್ ಎಂಕಲ್ನ ಸಾಯಿ ಪರಿವಾರದ ಮಾರ್ಗದರ್ಶಕರು ಎಂಕಲ್ನ ಮಾತಾ ಕೆಲಸಗಳ ಬೇರೆ ತಟ್ಟದ ಪ್ರೋತ್ಸಾಹ ಮಲ್ಪುನ ಜನ ಚಂದ್ರಾಸ್ ಪಂಡಿತ್ ಹೌಸಲ ಬತ್ತದ ಬಿ ಜೆ ಪಿದ ಗುರುಕಾರ ಬತ್ತ ಸೇರೋಡು ಪಂಡ ವಿನಂತಿ. ಅಂಚನೆ ಸಾಯಿ ಪರಿವಾರದ ಮುಖ್ಯಸ್ಥರ ಅಂಚಿನ ಗಣೇಶ್ ಅಂಚಲ್ಲ ಬತ್ತದ ಮುಲ್ಪ ಸೇರೋಡು ಪಂಡ ವಿನಂತಿ. ಗೀತೇಶ್ ಸುತ್ತಾರೆ ಮೇರಲ ಬತ್ತ ಸೇರೋಡು. ಅಂಚನೆ ಸೂರ್ಯ ಕ್ರಿಕೆಟರ್ಸ್ಗೆ ಬೆರಿಸಾಯದ ಅಂಚಿನ ರಾಜ್ ಕ್ಯಾಟ್ರಸ್ದ ಮಾಲಕರು ಓವರ್ ಬಿಜಿದ ಕೊರಗಜ್ಜ ಕಟ್ಟೆದ ಸ್ಥಾಪಕರ ರಚನ ರಾಜೇಶ್ ಕಾಪಿಗಾಡ್ಲ ಬತ್ತ ಸೇರೋಡು ಪಂಡದ ವಿನಂತಿ ಮಲ್ತೊಂದು. ಅಂಚನೆ ಸಾಯಿ ಪರಿವಾರದ ಕೊಡಂಜಿ ಸ್ಥಾಪಕ ಟ್ರಸ್ಟಿ ಅಂಚಿನ ಪುರುಷೋತ್ತಮ ಕಲ್ಲಾಪುಲ ಬತ್ತ ಸೇರೋಡು ಪಂಡದ ವಿನಂತಿ ಮಲ್ತೊಂದು. ಬಾಬನ ಒಂಜಿ ಅನುಗ್ರಹ ಪ್ರಸಾದವಾದ ಸಾಯಿಬಾಬನ ಈ ಮನಸಾರೆ ಪ್ರಾರ್ಥನೆ ಮಲ್ತೊಂದು ಪ್ರಾರ್ಥನೆ ದೊಡ್ಡ ಕಾರ್ಯಕ್ರಮನ ಆರಂಭ ಮಲ್ಪ ಕೃಷ್ಣ ಪಂಡದೋಡು ಪ್ರಾರ್ಥನೆ ನಡಪಾದ ತೋಡು ಪಂಡದ ವಿನಂತಿ ಮಲ್ಪ. ಸುರುತ ಪೂಜೆ ಕೈಕೊನುನ ಗುರಿಕಾರೆ ಇರಿತ ಮಿತ್ತು ಕುಳ್ಳುಂದು ಲೋಕೊಮ್ಮೆದೆನ ಗಣಪತಿ ದೇವರೇ ಪಾದುದು ಅಡ್ಡಬೂರನು. ನಮ್ಮ ಬಾಬಾಗ ಅವಳ ಬಾಬಾಗಳ ಎಂಗ್ಲು ನಮ್ಮ ಸೇವಾಲಯ ಉದೀಪನಾನಕ ಸಂದರ್ಭ ನಮ್ಮ ಗುರುವಾರ ಗುರುವಾರ ದೀಪ ದೀಪ ನಿಂದು ಒಂಜಿ ಪ್ರಸ್ತಾವ ಮಲ್ತಿತ್ತ. ಅರದಾದನ ಬಾಬನ ಒಂಜಿ ದೈವ ಇಚ್ಛೆ ಅಂದ್ ಪನೊಲಿ ದಾಬಾನ ಇಚ್ಛೆ ಅಂದ್ ಪನೊಲಿ ಆನಿ ಒಂಜಿ ಜನ ಬತ್ತಂಡು ಯಾರು ದಿನಾಲ ದೀಪ ದೀವೋಡು ಬೊಲ್ಲಿದ ದೀಪ ಯಾನು ಕೊರ್ಪೆ ಪಂಡದು ಬೊಲ್ಲಿದ ದೀಪ ಅಂದರೆ ನಿರಂತರವಾದ ಆನಿದ ಮುಟ್ಟಲ ಒಂದು ಆ ವ್ಯಕ್ತಿ ಎಂಕಲ್ನ ಚಂದ್ರನ್ನೇ ಚಂದ್ರಾಸ್ ಪಂಡಿತ ಒಂಜಿ ಬೊಲ್ಲಿದ ದೀಪ ಕೊರ್ದು ಆನಿ ದಿನಕ್ಕೆ ನಿರಂತರವಾದ ಬೊಲ್ಪಾರ್ಲ ಅವಲಕ. ಅವೆಲ್ಲಕನೆ ಒವೇ ಶುಭ ಕಾರ್ಯ ಒಪ್ಪಾಡು ಒವೇ ಮುರನಿದ ಬೊಕ್ಕ ಏತೋ ಪುಟ್ಟು ಬರ್ಬಾತಂಡು ಏತೋ ಮದಿಮೆದ ವರ್ಷದ ದಿನ ಆತಂಡು ಆ ಪೂರ ಬಾಬನ ಸನ್ನಿಧಿ ಬೊಲ್ಪಾರ್ ಮೂಲಕ ಸಂಪ್ರದಾಯ ಪ್ರಕಾರ ನಮ್ಮ ಪಾಶ್ಚಾತ್ಯ ಸಂಪ್ರದಾಯದ ವಿಮುಖರಾದ ನಮ್ಮ ದೇಶಿ ಸಂಪ್ರದಾಯ ಬೊಲ್ಪಾರ್ ನನ್ನ ನೃತ್ಯಗೆ ನೀವೇ ನಂದ ದೀಪಾಡು ಮಾತೆಲ್ಲ ಪುಟ್ಟು ಬರ್ಬಾದಕ್ಕೂ ಬೊಕ್ಕ ಮದಿಮೆದ ವರ್ಷ ಅದಕ್ಕೂ ಶುಭ ಕಾರ್ಯ ಮಾತೆಲ್ಲ ಈ ಬೊಲ್ಪಾರ್ಲವನ ಮೂಲಕ ಈ ನಂದಾದೀಪಾರ್ಲವನ ಮೂಲಕ ಆಚರಣೆ ಮಲ್ಪುನಂಚಿನ ಎಂಕುಲು ಸಾಯಿ ಪರಿವಾರ ನಿರ್ಣಯ ಮಲ್ತಲಕನೆ ಇವತ್ತು ಐಕೊಂಜಿ ಪಜ್ಜೆಗ್ ದೀಪನ ದುಂಬುನ ದೀಪನಂಚಿನ ಕೆಲಸಗ್ ಆರಂಭದ ಬೊಲ್ಪುನ ಅರ್ಲಾವಡ್ ಪಡೆದು ಭಗವತಿ ಮಾತೆನ ಆರಾಧಕರ ಅಂಚಿನ ಎಂಕಲ ಮಾತೆಲ್ಲ ಸಾಯಿ ಪರಿವಾರದ ಅರ್ಲ ಒಂಜಿ ಸೇವಕರು ಅಂಚಿನ ಎಂಕಲ ಸದಸ್ಯರ್ಲ ಆರು ಬೊಲ್ಪಾರ್ಲ ಅದು ಸೂರ್ಯ ಕ್ರಿಕೆಟರ್ಸ್ ತೊಕ್ಕೋಟು ಮಲ್ಪುನಂಚಿನ ದುಂಬುದಿನಟ್ಟು ಗೊಬ್ಬುನಂಚಿನ ಕೆಲಸಲೆಗ್ ಮಾತೆಕಲ ಒಂಜಿ ಸಾಯಿಬಾಬೆಲ ಮಾತ ದೈವ ದೇವರ ತುಳುನಾಡದ ಮಣ್ಣು ದೊಪ್ಪುನಂಚ ಮಾತ ದೈವ ಅನುಗ್ರಹ ಪೂರ್ವಕವಾದ ಅನುಗ್ರಹ ಮಲ್ಪಾಡು ಪನ್ಪುನ ಆಶಯದ ಹೊರಟು ಸೂರ್ಯ ಕ್ರಿಕೆಟರ್ಸ್ ದ ಪರ ಶುಭಂ ಕರೋತಿ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದಃ ಶತ್ರುಬುದ್ಧಿ ವಿನಾಶಾಯ ದೀಪಂ ಜ್ಯೋತಿ ನಮಸ್ತುತೆ. ಓಂ ಸಚ್ಚಿದಾನಂದ ಪರಬ್ರಹ್ಮ ಸಾಯಿನಾಥ್ ಮಹಾರಾಜ್ ಕಿ ಜೈ. ಓಂ ಸಚ್ಚಿದಾನಂದ ಪರಬ್ರಹ್ಮ ಸಾಯಿನಾಥ್ ಮಹಾರಾಜ್ ಕಿ ಜೈ. ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋಮ ಅಮೃತಂಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. ಜ್ಯೋತಿಷಾಮ ಪಿತ ಜ್ಯೋತಿಃ ತಮಸಃ ಪರಮುಚ್ಯತೆ ಜ್ಞಾನಂ ಜ್ಞೇಯಂ ಜ್ಞಾನಗಮ್ಯಂ ಇತಿ ಸ್ಮೃತಃ. ಜನ ಚಂದ್ರಾವತಿ ಪ್ರವೀಣ್ ದಂಪತಿಗಳ ಸುಪುತ್ರ ಜನ ಗೌರವನ ಜನ್ಮದಿನವನ್ನ ಬಾಬನ ಎದುರು ಬೊಲ್ಪಾರ್ಲವನ ಮೂಲಕ ಆಚರಣೆ ಮಾಡಿಕೊಂಡು ಚಂದ್ರಣ್ಣ ಸಚ್ಚಿದಾನಂದ ಸಚ್ಚಿದಾನಂದ सद्गुरु सच्चिदानंद साईनाथ महाराज की जय. सद्गुरु सच्चिदानंद साईनाथ महाराज की जय. सद्गुरु सच्चिदानंद साईनाथ महाराज की जय. ಕ್ರಿಕೆಟ್ ಕಬಡ್ಡಿ ಪಡೆದು ತೊಕ್ಕೊಟ್ಟು ಬಾರಿ ಪುಗಾರ್ತೆ ಪಡೆದ ಊರು ನಮ್ಮ ತೊಕ್ಕೊಟ್ಟು. ಕಬಡ್ಡಿದ ಕಾಶಿ ಬಂತ ಕ್ರಿಕೆಟ್ದೆಲ್ಲ ಒಂಜಿ ಇತ್ತೆ ಪ್ರೋ ಕ್ರಿಕೆಟ್ ಪೂರ ಬತ್ತಿನ ಬೊಕ್ಕ ಐಕಲ ಮಸ್ತ್ ಜವಣರು ಕ್ರಿಕೆಟ್ಗೆಲ್ಲ ಒಂಜಿ ಮಸ್ತ್ ಅಭಿಮಾನ ಬೊಕ್ಕ ಕ್ರೀಡಾ ಪ್ರೋತ್ಸಾಹ ಕೊರ್ಪುನಂಚಿನ ಊರು ನಮ್ಮ ತೊಕ್ಕೊಟ್ಟು. ಇಲ್ಲೇಟ್ ಸೂರ್ಯ ಕಂಡ ಪಂಡದೆ ಪುಗಾರ್ತೆ ದುಂಬುಲ ಸೂರ್ಯ ಕಂಡ ಪಂಡ್ಪಣೆ ಓಡೆ ಪಂಡಲ ಟಿ ಸಿ ರೋಡ್ ಸೂರ್ಯ ಕಂಡ ಆ ಸೂರ್ಯ ಕಂಡಡು ಗೊಬ್ಬುನಂಚಿನ ಜವಣರು ಇಡೀ ಸೂರ್ಯ ಕ್ರಿಕೆಟರ್ಸ್ ಪನ್ಪುನಂಚಿನ ಒಂಜಿ ತಂಡನ್ ಕಟ್ಟುವ ಮೂಲಕ ಗೊಬ್ಬೊಂದಿತ್ತೇರು. ಆಂಡ ಈ ವರ್ಷ ಓವರಂ ತಂಡನ್ ಕಟ್ಟುವ ಮೂಲಕ ದುಂಬುದ ದಿನಟ್ ಊರು ನಮ್ಮ ಊರಿಗೂ ವಿಶೇಷವಾದ ಬೇತೆ ಬೇತೆ ಊರು ಕೊನಪುನಂಚಿನ ಒಂಜಿ ಟ್ರೋಫಿಲು ಬರಡ ಪನ್ಪುನ ಆಶಯದ ಹೊರಟು ಇನ್ನು ಬಾಬಾನ ಸನ್ನಿಧಾನಡು ಇನ್ನು ನಮ್ಮ ಜರ್ಸಿ ಗುಡುಗಡೆದ ಕಾರ್ಯಕ್ರಮ ಅಟ್ಟನೆ ಬಂದ ಈ ಸಲ ಹಿರಿಯರಾದ ಈಗಲೇ ಮಾತ್ರ ಆಶೀರ್ವಾದ ಮತ್ತು ಬತ್ತನಂಚಿನ ಮಂಜಪ್ಪ ಕಾರಣ ಸ್ವಾಗತ ಮಂದೊಂದಿಲ್ಲ. ಅರೆಗೆ ಚಂದ್ರಶೇಖರ ಚಂದ್ರಾಸ್ ಪಂಡಿತ್ ಅವರು ಭಾರತೀಯ ಜನತಾ ಪಕ್ಷದ ಕುಡ್ಲ ಕ್ಷೇತ್ರದ ಗುರುಕಾರರು ಮಾತಕ್ಕೆ ಈ ಸಂದರ್ಭದಲ್ಲಿ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಗೌರವ ಮಾಡಿಕೊಡುತ್ತಾರೆ. ಸಾಯಿ ಪರಿವಾರದ ಫೌಂಡರ್ ಟ್ರಸ್ಟಿ ಇಂಡಿಯನ್ ಮಾಲಕರ ಗಣೇಶ್ ಅಂಚನುಲೇರು ಅದರಲ್ಲಿ ಈ ಸಂದರ್ಭದ ಮನ್ವಿತ್ ಬದ್ಧದ ಶಾಲು ಪಕ್ಕ ಪರಿವಾರದ ಒಂದು ಸೇವಕರು ಇಲಾಖೆ ನಮ್ಮ ಕೆಲಸ ಮತ್ತು ನಂಜನ ಕೊರಗಜ್ಜ ಕಟ್ಟೆದ ಸ್ಥಾಪಕರ ನಂಜನ ರಾಜೇಶ್ ಕಾಪಿಕಾಡ್ ಎಂಗಳ ಅಭಿಮಾನ ಪೂರ್ವಕ ಸ್ಟೇಜ್ ಕುಳ್ಳೋಡು ಮಾಡಿದ ಎಂಕಲು ವಿನಂತಿ ಮಲ್ಪಡೆ ಅರ್ನ ಈ ಸಂದರ್ಭದ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದು ಅಮಿತ್ ಬಂದದ್ದು ಶಾಲು ಪಾರ್ದು ಅರೆ ಹೂ ಕೊರದು ಗೌರವ ಮಲ್ಪಡ ವಿನಂತಿ. ನಂಚಿನ ಸೂರಜ್ ಉಳ್ಳಾಲ್ ಬೈಲುಲ್ಲೆರ್ ಅರೆಲ್ಲ ಈ ಸಂದರ್ಭದ ಒಂಜಿ ಮಾಧವಿ ದಡ್ಲಾರೆ ಸಹಕಾರ ಇನಿತ ಸಾಯಿ ಪರಿವಾರ ಟ್ರಸ್ಟ್ ಸಾಯಿ ಪರಿವಾರ ಟ್ರಸ್ಟಿನಿ ಉದಿಪನವಾದಿನಿ ಈ ಊರುಡೆ ಅಂಚನೆ ನಮ್ಮ ಜಿಲ್ಲೆಡೆ ಇನ್ನಿತ್ತ ಉದರ್ಬಂದಿನಂಚಿನ ಸಂಸ್ಥೆ ಆದಿನಿ ಬೆಳಗೊಂದು ಇನ್ನಿತ್ತ ವಿಶೇಷವಾದಿನಿ ಆ ನಂದಾದೀಪ ಬೆಳಗುನಂಚಿನ ಬೆಳಗುನಂಚಿನ ಈ ಕಾರ್ಯಕ್ರಮ ಆ ನಂದಾದೀಪನ ಬೆಳಗು ಐನು ಒದಗಾಯನಂಚಿನ ಆ ಗೀತೇಶ್ ಅಂಚನೆ ಅನ್ನ ಕುಟುಂಬ ಸಂಸಾರ ಆ ನಂದಾದೀಪ ಆ ರೀತಿ ಪ್ರಜ್ವಲ ಆಪುಂಡ ಅವೇ ರೀತಿ ಆ ಪ್ರಜ್ವಲವನ್ನು ಆತನ ಕುಟುಂಬ ಸಂಸಾರ ಅಂಚನೆ ಜೋಕು ಬಾಲೆಗೆ ಅನುಗ್ರಹ ಮಾಡ್ತದೆ ಆ ಪ್ರಜ್ವಲನ ಆ ದೇವರ ಅರಿಗೆ ಅನುಗ್ರಹ ಮಾಡ್ಪಾಡು ಅಂಚನೆ ಇಂಥ ಪುಟ್ಟು ಪರ್ಬನ ಆಚರಣೆ ಮಾಡ್ತಾನೆ ಆ ಬಾಲೆಗೆಲ್ಲ ಅಂಚನೆ ಒಳ್ಳ ವಿಷಯ ಬಂದಾನಿ ಸೂರ್ಯ ಕ್ರಿಕೆಟರ್ಸ್ ಇಂದ ಸಮವಸ್ತ್ರ ಬಿಡುಗಡೆ ಸಮವಸ್ತ್ರ ಬಿಡುಗಡೆದ ಇಡೀ ಸೂರ್ಯ ಕ್ರಿಕೆಟರ್ಸ್ದ ವಿಷಯಗಳನ್ನ ಅಂತೆ ಇಡೀ ಯಾನ ಪೂಜೆ ಮಲ್ಪನ ಸೇವೆ ಅಕ್ಕನ ಸೇವೆಗೆ ಆದಿತ್ತನಲ್ಲ ಆ ಮನ್ನಡೆ ಆ ಸೂರ್ಯಗ್ರಹಣಗಳು ಆ ಗುಬ್ಬದ ಜನ ಬಾಲೆ ಆ ಈ ಜೋಕನಟ್ಟಿಗೆ ಇಡೀ ಈ ಜೋಕಲಿಗೆ ಏನಾದ್ರು ಗುರ್ತದಿಕ್ಕಂದ್ರೆ ಆ ಜೋ ಆ ಕನ್ನಡ ಗುಬ್ಬುದು ಕುಲತಂಜಿನ ಬಾಲೆ ಇನ್ನಿದ್ದ ಆ ಸೂರ್ಯ ಕ್ರಿಕೆಟರ್ಸ್ದ ಒಂದು ಲಾಂಛನ ಇನಿ ಒಂದು ಸಮವಸ್ತ್ರನ ಬಿಡುಗಡೆ ಮಲ್ಪುನಂಚಿನ ಕಾರ್ಯಕ್ರಮದ ಬೈದನ್ ಬಂದ ಅವೆಲ್ಲಂಜಿ ಮಹಾಮಲ ಭಾಗ್ಯ ಅಂಚನೆ ನಮ್ಮ ಈ ಸಾಯಿ ಪರಿವಾರದ ಜವಣಿಯರೊಟ್ಟಿಗೆ ಯಾಲವರಿ ಸೇವಕೆ ಯಾಪಲ್ ನಿರಂತರವಾದ ಒವ್ವೇ ಕಾರ್ಯಕ್ರಮ ಮಲ್ಪೊಂದು ಇತ್ತಂದಲ್ಲ ಯಾನ್ ಮುಕ್ಕಲಾಗಿ ಮುಕ್ಕಲೊಟ್ಟಿಗೆ ಯಾನ್ ಯಾಪಲ್ ಒಳ್ಳೆ ಅಂಚನೆ ನಮ್ಮ ಮಾತೇರ್ಲ ಒಂಜಾದ ನಮ್ಮ ಊರಿಗೆ ಬರ್ಪುನಂಚಿನ ಒವ್ವೇ ತಾಪತ್ರೆ ಮುಂದಿತ್ತಿನಲ್ಲ ಇನ್ನು ನಿಭಾಯಿಸುವಂಚಿನ ಶಕ್ತಿ ಇನ್ನು ಯಾವ ನಿಂತಿನ ಜವಣಿಯರದ ಮಾತ್ರ ಸಾಧ್ಯ. ಜವಣಿಯರು ಕೈ ಗೂಡಾದಿತ್ತಿಂದಾಂಡ ಓ ಒಂಜಿ ಬೇಲೆನ ಮಲ್ಪೆರೆ ಈ ಸಾಯಿ ಪರಿವಾರ ಅಂಚಿನ ಟ್ರಸ್ಟ್ ಇನಿ ಮಲ್ಲ ಸಂಘಟನೆ ನಮ್ಮ ಮಾತೇರ್ಲ ಈ ನಿತ್ಯ ತೊಕೊಡ್ದ ಅಂಚಿನ ಉಳ ಪರಿಸರದ ಜೋಕುಲಾಗ್ತದೆ ಇಡೀ ಊರದ ಜೋಕುಲು ಬತ್ತು ಸೇರಿದು ಈ ಸಾಯಿ ಪರಿವಾರ ಟ್ರಸ್ಟ್ನ ಅಂಚನೆ ಈ ಪುಗರ್ತಿನ ಈ ಟ್ರಸ್ಟ್ದ ಪುಗರ್ತಿನ ನಮ್ಮ ಬೆಳಗಾದ ಈ ಮಣ್ಣಿಗೆ ಒಂದು ಈ ಕೀರ್ತಿನ ಬರ್ಪೋಡು. ಅದೇ ರೀತಿ ಇನಿ ಈ ಕಾರ್ಯಕ್ರಮಕ್ಕೆ ಎನ್ನ ಆಹ್ವಾನ ಮಂದಿನಕ್ಕೆ ನಿಮಗೆ ಮಾತ್ರೆಗೆ ಸೊಲ್ಮೇನ್ ಸಂದಾದ ಎನ್ನ ರಟ್ಟು ಪಾತ್ರ ಉಂಟಾಗ ಮಾತ್ರ ಇಲ್ಲ ನಿತ್ಯ ನಿರಂತರ ಆಶೀರ್ವಾದ ಬಂದ ಜನ ಮಂಜಪ್ಪ ಕಾರ್ನರ್ ಪೂಜೆ ಚಂದ್ರರಾಜ್ ಪಂಡಿತ್ ಅವರು ಎಂ ಜಿ ಸೂರ್ಯ ಕ್ರಿಕೆಟರ್ಸಿಗೆ ಶುಭಾಶಯ. ಈ ಕಚೇರಿ ಪ್ರಾರಂಭವಾದ ಕೇವಲ ಒಂದು ತಿಂಗಳಲ್ಲ ಆತೀಸ್ ಆಡ ಈ ಕಚೇರಿ ಒಂದು ಕಚೇರಿ ಪೋದು ಒಂಜಿ ದೇವಾಲಯ ಮಂದಿರ ಆಪುನಂಚಿನ ಒಂಜಿ ಪರಿಸ್ಥಿತಿಗೆ ತಿರುಗೋದು ಕಾರಣ ಇದ್ದೆ ಶುದ್ಧವಾದ ಮನಸ್ಸಿನ ಪ್ರಾರ್ಥನೆ ಮಲ್ತಿರಂದಾಂಡ ಬಾಬೆ ಓಲ್ಲ ಓಲ್ಲ ಪಂಪೇಣು ಅವ್ರು ನಂಗೆ ತೆರಿಪಾದ ಕೊಡ್ತೇನೆ ಶ್ರದ್ಧಾ ಅವರು ಸಬ್ಬೂರಿ ಪಂಪಣ ಅವ್ರನ್ನ ಸ್ಲೋಗನ್ನ ಮೂಲಕವಾದ ಶ್ರದ್ಧೆಲ್ಲ ತಾಳ್ಮೆ ಎತ್ತಿಂದ ಅವೆಲ್ಲ ಕೆಂದೂರಿ ಪಂಪಣಂಚಿನ ಅವ್ರನ್ನ ಮೂವಚ್ಚ ಅದೇ ದೈತ ಪ್ರಕಾರವಾದ ನಮ್ಮ ಇನಿ ಮಾತಾ ಈ ಭಾಗದ ಮಾತಾ ಜವನರ ಸೇರ್ಪ ಒಂದು ಈ ಸಾಯಿ ಪರಿವಾರ ಟ್ರಸ್ಟ್ ನಿಗ್ಲೆ ಮಾತೆಲ್ಲ ಗೊತ್ತಿದ್ದಿರಕನೆ ಕರಿನ ರಡ್ಡು ಲಾಕ್ಡೌನ್ ಸಂದರ್ಭಡ್ಲ ಅನ್ನದಾನ ಕೊರಪಿನ ಮೂಲಕ ಅದರ ಒಟ್ಟಿಗೆನೆ ಇದು ಸಮಾಜದ ಕನ್ನಡಿಸಿನ ಮೂಲಕವಾದ ಇನಿ ಸಾಯಿ ಪರಿವಾರ ತನ್ನ ಕೆಲಸ ಕಾರ್ಯವನ್ನು ಅತ್ಯಂತ ಒಂದು ನಿಷ್ಠೆಡು ಪ್ರಾಮಾಣಿಕತೆ ಮಲ್ದೇನೆ ನಿನ್ನ ತೂವಿನಂಚಿನ ಈ ಸಮಾಜ ಇನಿ ಆ ಸಾಯಿ ಪರಿವಾರ ಟ್ರಸ್ಟ್ ದೆರ್ಪುನಂಚಿನ ಕೆಲಸ ಸಮಾಜ ಮಲ್ತೊಂದುಂಡು ಆಂಡ ಸಾಯಿ ಪರಿವಾರ ಟ್ರಸ್ಟ್ ಒವ್ವೇ ಅಪೇಕ್ಷೆ ಇಜ್ಜಂದೆ ಇನಿ ಸಮಾಜದ ಕನ್ನಡಿಸಿನ ಕೆಲಸ ಸಾಯಿ ಪರಿವಾರ ಮಲ್ದಿನದ ಹತ್ರ ಇನ್ನು ಇಡೀ ಈ ಊರದ ಸಮಾಜದ ಇಡೀ ತಂಡಲು ಇಡೀ ಜವನರನ ಸಂಘ ಸಂಸ್ಥೆಯಲ್ಲೂ ಇಡೀ ಸಾಯಿ ಪರಿವಾರದ ಪ್ರೀತಿಗೆ ಪಾತ್ರರಾದ ಸಾಯಿ ಪರಿವಾರದ ಕಚೇರಿ ಬರೆದು ತಾನು ಮಲ್ಪುಣಂಚಿನ ಕೆಲಸ ಕಾರ್ಯಲು ಒಂದು ಎಡ್ಡ ರೀತಿಯ ಸಮಾಜಕ್ಕೆ ಪರಿಚಯ ಆವಡು ಇಂಗುಲು ಮಲ್ಪುಣಂಚಿನ ಕೆಲಸ ಒಂದು ಎಡ್ಡ ರೀತಿಯಲ್ಲಿ ಆವಡು ಪಣ್ಣುವಂತ ಇನಿ ನಮ್ಮ ಸೂರ್ಯ ಕ್ರಿಕೆಟರ್ಸ್ ಅಕುಲ್ ಮಲ್ಪುಣಂಚಿನ ಕ್ರಿಕೆಟ್ ಟೂರ್ನಿದ ಒಂದು ಸಮವಸ್ತ್ರದ ಒಂದು ಬಿಡುಗಡೆನೇ ಇನಿ ಈ ಬಾಬಾನ ಎದುರು ಬಿಡುಗಡೆ ಮಲ್ತದ್ದು ಎಂಕುಲು ವಿಜಯ ಆವಡು ಎಂಕುಲು ಎಡ್ಡ ಕ್ರೀಡೆದ ಮೂಲಕವಾದ ಒಂದು ಸಮಾಜ ಮುಖ್ಯರ ಗುರುತಿಸವಡು ಆ ಮೂಲಕವಾದ ನಂಗೊಂದು ಪ್ರತಿಭೆಯಲ್ಲಿ ಒಂದು ಅವಕಾಶ ತಿಕ್ಕೊಡು ದೇಶ ಮುಟ್ಟಲ ಅಂತಾರಾಷ್ಟ್ರೀಯ ಮಟ್ಟಲ್ಲ ನಮ್ಮ ಒಂದು ಕ್ರೀಡಾ ಪ್ರತಿಭೆಯನ್ನು ಬೆಳಗಿಸವಡು ದೃಷ್ಟಿಡು ಇನಿ ಇನಿತಾದ ದಿನ ಇನಿ ಕಾರ್ಯಕ್ರಮ ಮೂಲಕ ಬಿಡುಗಡೆ ಬಂದ ನಮ್ಮ ಶ್ರೇಣಿಗಂಚಿನ ಕಾರ್ಯಕ್ರಮದ ನಮ್ಮ ಮಾತೇರಲ್ಲ ಹಿರಿಯರು ನಂಗೆ ಮಾತೇರೆಲ್ಲ ಮಾರ್ಗದರ್ಶಕರು ಅಪ್ಪ ಭಗವತಿನ ಆರಾಧಕರು ನಂಗೆ ಮಾರ್ಗದರ್ಶಕರು ನಮ್ಮ ಮೋದಿಯವರಲ್ಲೇರು ಅಂಜನೆ ಮಂಜಪ್ಪ ಕಾರ್ನರವರಲ್ಲೇರು ಅಂಜನೆ ಈ ಸಾಯಿ ಪರಿವಾರ ಟ್ರಸ್ಟ್ದ ಪ್ರಮುಖರಾಯನಂಚಿನ ಶಿಲ್ಪಿ ಗಣೇಶ್ ಉಲ್ಲೇರು ಇನಿ ನಮ್ಮ ಸೂರ್ಯ ಕ್ರಿಕೆಟರ್ಸ್ ಇನ್ನೊಂಜಿ ಹಂತ ಸಮಾಜ ಗುರುತಿಸವಡು ಆ ಮೂಲಕವಾದ ಜವನರನ್ನ ಆ ಆಟೋಟದ ಸ್ಪೋರ್ಟ್ಸ್ದ ಒಂಜಿ ಸ್ಪಿರಿಟ್ಗೆ ಒಂಜಿ ಶಕ್ತಿ ಕೊರಡು ಆ ಮೂಲಕವಾದ ಪ್ರತಿಭೆಯನ್ನು ಸಮಾಜಕ್ಕೆ ಪರಿಚಯ ಮಲ್ಪಡೋಣ ಕಾರಣಕ್ಕೋಸ್ಕರವಾದ ಏನೇ ತನ್ನ ವ್ಯವಹಾರ ಉದ್ಯಮ ಇತ್ತಲ್ಲ ಆಯ್ತು ಒಟ್ಟಿಗೆನೆ ಜವನರಿಗೆ ಸಪೋರ್ಟ್ ಕೊರೊಂದು ಅಕ್ಲಿನಂಜಿ ಸಮಾಜದ ಒಂಜಿ ಬುಲೆಪೋಡ ದಿಶಿಡ್ ಏನೇ ಆಯ್ತಾ ನೇತೃತ್ವ ವಹಿಸುವ ನನ್ನ ಆತ್ಮೀಯ ಮಿತ್ರೆ ರಾಜಕಾರಣ ಸಮಾಲಕರ ರಾಜನ್ನೇ ಉಳ್ಳರು ಆಯ್ತು ಒಟ್ಟಿಗೆ ವಿಶೇಷವಾದ ಈಗ ಮಾತರೆಗಳ ಸಂಘ ಸಂಸ್ಥೆಗೆ ಒಂಜಿ ಅಪ್ಪನ ಸ್ಥಾನ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಒಂಜಿ ಜವಾಬ್ದಾರಿ ಆತ್ಮೀಯ ಮಿತ್ರೆ ಸೂರಜ್ ತೊಕೊಡುಲ್ಲೇರು ಆಯ್ತು ಒಟ್ಟಿಗೆ ವಿಶೇಷವಾದ ನನ್ನ ಆತ್ಮೀಯ ಮಿತ್ರೆ ನಮ್ಮ ಎ ಬಿ ಸಿದ ಅವಿನಾಶ್ ಶೆಟ್ಟರು ಉಳ್ಳೇರು ಒಟ್ಟಿಗೆ ಎನ್ನ ಕೊಡೊಂಜಿ ಆತ್ಮೀಯ ಮಿತ್ರೆ ಗೀತೇಶ್ ಎಲ್ಲಾರ್ಲ ಬಾರಿ ಬಾಲ್ಯದಿಂಚಲ ಒಂಜಿ ಆತ್ಮೀಯ ಮಿತ್ರರಾಗ್ತಿದ್ದಾರೆ. ಅಂಚಿನ ಗೀತೇಶ್ ಇನಿ ಈ ಸಾಯಿ ಪರಿವಾರದ ಅನೇಕ ಕೆಲಸ ಕಾರ್ಯ ಕೈ ಜೋಡಿಸಿದ್ದಾರೆ. ಅಂಡ ಇದು ವಿಶೇಷವಾದ ಒಂಜಿ ನಮಕ್ ಆ ನಂದಾದೀಪನ ಕೊರ್ಪುನ ಮೂಲಕವಾದ ಅರ್ನ ಪರಿವಾರದ ಒಂಜಿ ಎಡ್ಡೆಪ್ಪಗೋಸ್ಕರ ಅದ್ರ ಈ ಸಮಾಜದ ಎಡ್ಡೆಪ್ಪಗೋಸ್ಕರ ಮಾತೆರ್ಲ ಬತ್ತು ಈ ಜಾಗಡೆ ಒಂಜಿ ಬಲ್ಪು ಬತ್ತಾದ ಅಕ್ಕಲ್ನ ಪ್ರಾರ್ಥನೆ ಮಂತಿನಡೆಗೆ ಅಕ್ಲಿಗೆ ಒಂಜಿ ಎಡ್ಡೆ ಯಶಸ್ವಿ ದಿಕ್ಕೊಡೋನ ಕಾರಣಕ್ಕೋಸ್ಕರ ಒಂಜಿ ದೀಪಾನ ಇನ್ನು ಯಾರು ಈ ಜಾಗೆಗೆ ಅರ್ಪಣೆ ಮಲ್ತೇರು. ಅರ್ನಲ ಆ ದಾಂಪತ್ಯ ಜೀವನ ಆದಪ್ಪ ವೈಯಕ್ತಿಕ ಜೀವನ ಆದಪ್ಪ ಒಂಜಿ ಎಡ್ಡೆ ಆವಡ್ಪಣ್ಣ ಪಾತ್ರದ ಒಟ್ಟಿಗೆ ಇನಿ ಈ ಕಾರ್ಯಕ್ರಮದ ಒಂಜಿ ಸಮವಸ್ತ್ರನ ಬಿಡುಗಡೆ ಮಾಡ್ಕೊಂಡು ಈ ಕಾರ್ಯಕ್ರಮ ಅಲ್ಪಟ್ಟು ಶುರುವಾಯಿನ ಇಡೀ ಈ ತಂಡ ಹೆಂಚಿನ ಅಂತಾರಾಷ್ಟ್ರೀಯ ಮಟ್ಟದ ಒಂಜಿ ಪುಗರ್ತನೆ ಪಡೆಯೋಣ ಅಂಚಿನ ಒಂಜಿ ತಂಡ ಅದು ಕೊಳೆವಾಡಿ ಆ ಮೂಲಕವಾದ ತೊಕ್ಕೊಡುದ ಅನೇಕ ಕಬಡ್ಡಿ ಬಂಡ ತೊಕ್ಕೊಟ್ಟು ತೊಕ್ಕೊಟ್ಟು ಬಂಡ ಕಬಡ್ಡಿ ಅಂಚಿನ ಕ್ಷೇತ್ರ ಇನಿ ಕ್ರಿಕೆಟ್ಗಳ ಅತ್ಯಂತ ಹೆಚ್ಚಿನ ಒತ್ತನ್ನು ಕೊಡ್ದು ಈ ಮೂಲಕ ತೊಕ್ಕೊಡುದ ಜವನರನ್ನು ಅಂತಾರಾಷ್ಟ್ರೀಯ ಮಟ್ಟದ ಕ್ರಿಕೆಟ್ ಒಂಜಿ ಬುಲೆವನಂಚಿನ ಒಂಜಿ ಅವಕಾಶ ತಿಕ್ಕಡ ಪ್ರಮಾಣ ಒಂಜಿ ದೃಷ್ಟಿಡ್ ಇನಿ ಈ ಜಾಗೆಟ್ ಬತ್ತದ ಮಲ್ತಿನಂಚಿನ ಸಮವಸ್ತ್ರದ ಒಂಜಿ ಬಿಡುಗಡೆ ಯಶಸ್ವಿಯಾದ ಆವಡ್ ಆ ಮೂಲಕವಾದ ಆ ತಂಡಕ್ಕೆ ವಿಜಯ ಆವಡ್ ಇಡೀ ಆ ಟೂರ್ನಿಡ್ ಪ್ರಥಮ ಸ್ಥಾನ ಬತ್ತದ ಒಂಜಿ ಹಂತ ಹಂತ ಆದ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಗೊಬ್ಬುನಂಚಿನ ಅವಕಾಶ ಆ ತಂಡದ ಪ್ರತಿಭೆಗಳ ತಿಕ್ಕಡ ಪಣಂದು ಪಾತ್ರ ಅವಕಾಶ ಮಂತ್ಕೋರ್ನ ಮಾತೆರೆಗಳ ವಿಶೇಷವಾದ ತಂಡದ ಪ್ರವೀಣರ್ ಬೊಕ್ಕ ಪುರುಷೋತ್ತಮ ಕಲ್ಲಾಪುಲ್ಲೇರು ಮುಕ್ಲೆಗಳ ತೊಟ್ಟಿ ಸಾಯಿ ಪರಿವಾರದ ಮಾತ ಕಾರ್ಯಕರ್ತರಿಗಳ ಎ ಬಿ ಸಿದ ಬೊಕ್ಕ ಸೂರ್ಯ ಕ್ರಿಕೆಟರ್ಸ್ದ ಬೊಕ್ಕ ಮಾತ ಈ ಭಾಗದ ಜವನರಿಗೆ ಏನು ಅಭಿನಂದನೆ ಸಲ್ಲಿಸ ಒಂದು ಈ ಕಾರ್ಯಕ್ರಮ ಯಶಸ್ವಿ ಅವಡ್ಕೊಂಡು ಎರಡು ಪಾತ್ರ ಈ ಗ್ರೌಂಡ್ ನಡಪುನಂಚಿನ ಓವರಾಮ್ ಪಂದ್ಯಾಟಡ್ ಗೊಬ್ಬುನಂಚಿನ ತಂಡ ಈ ಜರ್ಸಿ ಬಿಡುಗಡೆ ಗುರುವಾರದ ಪವಿತ್ರ ದಿನ ನಡಪುಡು ಬಾಬಾನ ಪವಿತ್ರ ದಿನ ಐತೊಟ್ಟು 22 ತಂಡಲು ಉಲ್ಲಾಲ ಕ್ರಿಕೆಟ್ ಬೋರ್ಡ್ ಪ್ರೋತ್ಸಾಹನೆ ಆತಂಡು ಐಟು ಒಂಜಿ ತಂಡ ಸೂರ್ಯ ಕ್ರಿಕೆಟ್ ಅಂಚಿನ ಎಲ್ಲದ ದಿನಟು ನಡಪುನ ಸಾಮರಸ್ಯದ ಈ ಕ್ರೀಡೆ ಗೊಬ್ಬುನಂಚಿನ ಈ ಉಲ್ಲಾಲ ಭಾಗದ ಶಾಂತಿ ಕಡೆ ಸಮವಸ್ತ್ರ ಒಂಜಿ ನಮಕ್ ಐಡೆಂಟಿಫೈ ಯಾಪಲ ಐಡೆಂಟಿಫೈ ಮಲ್ಪುಂಡ ಒಂಜಿ I D card ಆದ ಐಡೆಂಟಿಫೈ ಸಮವಸ್ತ್ರ ಅಂಚಿನ ಐಡೆಂಟಿ ಬಿಡುಗಡೆ ಮಲ್ಪುಂಡು ಪೂಜ್ಯ ಮಂಜಪ್ಪ ಕಾಪಿಯೋಡ. Surya cricketers bowler Surya Naveen. Yes.